ಕೋಟೆಕಾರ್ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ವತಿರ್ದು ಕೊರೋನಾರ್ದು ಮರಣ ಪಡೆಯಿನ ಕುಟುಂಬಗೂ ಬೊಕ್ಕ ಕೊರೋನಾ ಸೋಂಕಿತ ಸದಸ್ಯರಿಗೂ 10,000 ಧನ ಸಹಾಯ ಬೊಕ್ಕ ಪಡಿತರ ಕಿಟ್ನ ಸಂಘದ ಅಧ್ಯಕ್ಷರು ಶ್ರೀ ಕೃಷ್ಣ ಶೆಟ್ಟಿ ಕೆಳಗಿನ ಕೋಟೆಕಾರ್ ಗೊತ್ತು ಬುಧವಾರ ಕಾಂಡೆ ಪಟ್ಟೀರು. ಈ ಬಗ್ಗೆ ಪೊಲಕ್ಕೋರ್ನ ಕೋಟೆಕಾರ್ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರು ಶ್ರೀ ಕೃಷ್ಣ ಶೆಟ್ಟಿ ಕೆಳಗಿನ ಕೋಟೆಕಾರ್ ಗೊತ್ತು ಬ್ಯಾಂಕದ ಸದಸ್ಯರು ಮರಣ ಪಡೆಂಡ ಆ ಕುಟುಂಬಗೂ 10,000 ಧನ ಸಹಾಯ ಮಲ್ಪುಗ ಪಣದ ಆಡಳಿತ ಮಂಡಳಿ ತೀರ್ಮಾನ ಮಲ್ತದಂಡು. ಅಂಚನೆ ಬ್ಯಾಂಕದ ಸದಸ್ಯರು ಅತ್ತಂಡ ಗ್ರಾಹಕರು ಒವ್ವೇ ರೀತಿಯ ವ್ಯವಹಾರ ಮಲ್ತದಿತ್ತಿರಂದಾಂಡಲ ಅಕ್ಲೆಗ್ ಕೊರೋನಾ ಸೋಂಕು ತಗಲ್ದಿತ್ತಂಡ ಅಕ್ಲೆಗ್ ಅತ್ತಂಡ ಅಕ್ಲೆನೆ ಇಲ್ಲಾಗ ದಿನಸಿ ಕಿಟ್ ಕೊರಡೊಂದು ತೀರ್ಮಾನ ಮಲ್ತದಿತ್ತ ಅವೇ ಪ್ರಕಾರ ಇನ್ನು ಕೊರೊಂದುಲ ಪಂಡ ತೆರಿಪಾಯರು. ಒಂದು ಕಾರ್ಯಕ್ರಮ ಇಡೀ ದೇಶೋಡೆ ಕೊರೋನಾದ ಲಾಕ್ಡೌನ್ ಭಾರಿ ಜನಗಳು ಕಷ್ಟೊಳ್ಳೆ ನಿಕ್ಲಿಗೆ ಪೂರ ತೆರಿಲೆಕ್ಕ ಇನಿ ದಿನಕೂಲಿ ಕಾರ್ಮಿಕರೆಲ್ಲ ಇತರ ಕಾರ್ಮಿಕ ವರ್ಗದಕ್ಕೆಲ್ಲ ಈ ಲಾಕ್ಡೌನ್ ಬಂದದ್ದು ಭಾರಿ ಕಷ್ಟೊಳ್ಳೆ ಈ ಕಷ್ಟದ ಪೊರ್ತಡು ಎಂಕಲ ಬ್ಯಾಂಕದ ಆಡಳಿತ ಮಂಡಳಿ ಮಿಕ್ಲೆ ದಾನಾಳ ಸಹಾಯ ಮಲ್ಕೊಡು ಪಂಡದು ಒಂಜಿ ತೀರ್ಮಾನ ಮಂತದಂಡು. ಅವೇ ಪ್ರಕಾರ ಎಂಕಲ ಬ್ಯಾಂಕದ ಸದಸ್ಯರೇನೆ ಏರಾಳ ತೀರ್ದು ಪೋಂಡ ಆಯನ ಕುಟುಂಬದಕ್ಲೆಗ್ ಆಯನ ಇಲ್ಲದಕ್ಲೆಗ್ ಒಂಜಿ 10,000 ರೂಪಾಯಿ ಪರಿಹಾರ ಧನ ಕೊರಡು ಪಂಡದು ಎಂಕಲ ಆಡಳಿತ ಮಂಡಳಿ ತೀರ್ಮಾನ ಮಂತದ. ಅಂಚೆನೆ ಎಂಕಲ ಬ್ಯಾಂಕದ ಸದಸ್ಯರು ಅತನ ಇತನ ಗ್ರಾಹಕರು ದಾನಾಳ ಇತನ ಒವೇ ರೀತಿಯ ಎಂಕಲ ಬ್ಯಾಂಕ್ ವ್ಯವಹಾರ ಮಂತಿತ್ತನಾಡ ಅಕ್ಲಿಗೆ ಕೋವಿಡ್ ಸೋಂಕು ಪಾಸಿಟಿವ್ ಬತ್ತಿತ್ತನಾಡ ಅಕ್ಲ ಇಲ್ಲದಕ್ಲೆಗ್ ಒಂಜಿ ದಿನಸಿ ವಸ್ತುನು ಕೊರ್ಪುನಂಚಿನ ಒಂಜಿ ಕಿಟ್ಟನ್ನು ಎಂಕಲು ಕೊರಡು ಮಣ್ಣದ ಆಡಳಿತ ಮಂಡಳಿ ತೀರ್ಮಾನ ಮಂತದ. ಅಂಚೆನೆ ನಿಕ್ಲಿಗೆ ತಿರಿದ ಲೆಕ್ಕ ನೇರು ದುಂಬದ ಲಾಕ್ಡೌನ್ ಟೈಮುಡು ಎಂಕಲು ಇಲ್ಲಡೆ ಪೋದು ಜನಕ್ಲೆಗ್ ಸಹಾಯ ಮಂತದ. ಅಂಚನೆ ಈ 14 ಗ್ರಾಮದ ಆಶಾ ಕಾರ್ಯಕರ್ತರಿಗೆಲ್ಲ ಎಂಕಲು ಗೌರವ ಧನ ಕೊರದು ಅಭಿನಂದನೆಲ್ಲ ಮಂತದ. ಅಂಚನೆ ಈ ಕೊರೋನಾ ಟೈಮುಡು ಲಾಕ್ಡೌನ್ ಟೈಮುಡು ಜನಕ್ಲೆಗ್ ಮಸ್ತ್ ಅಂಚಿಂಚು ಪೋಯಾರ ಅನಾನುಕೂಲ ಆಪಣೆ ಹಿಡಿದಕ್ಕೋಸ್ಕರ ಎಂಕಲ ಬ್ಯಾಂಕ್ದ ಟೈಮುಲ್ಲ ಅಂಚನೆ 8 ಗಂಟೆ ಹಿಡಿದು ಮಧ್ಯಾಹ್ನ 1 ಗಂಟೆ ಮುಟ್ಟ ವ್ಯವಹಾರ ಮನ್ಪಳಿ ಬಂದದ್ದು ಮಂತದ. ಅಂಚನೆ ಜನಕುಲು ನೇತ ಈ ಒಂಜಿ ನೇನು ಬ್ಯಾಂಕ್ದ ನೇನು ಉಪಯೋಗ ಮನ್ಪಡು ಬಂದದ್ದು ಎಂಕ್ಲು ಏನು ಕೇಳುದಿಲ್ಲ. ಅಂಚನೆ ನಿಕ್ಲಿಗೆ ಒವೇ ರೀತಿಯ ಒಂಜಿ ಮಾಹಿತಿ ಬೋಡಂಡ ನಿಕ್ಲ ಕೈತದ ಶಾಖೆ ಹೋದು ವಿಚಾರಣೆ ಮನ್ಕೊಳ್ಳಿ ಪಂಡದು ಏನು ವಿಚಾರಣೆ ಕೇಳೋದಿಲ್ಲ. ಅಂಚನೆ ಇನಿ ಎಂಕ್ಲ ಎ ಕ್ಲಾಸ್ ಮೆಂಬರ್ ನಕ್ಲು ರಡ್ಡು ಜನ ತೀರ್ದು ಬೋತೇರು ಕೊರೋನಾ ಪಾಸಿಟಿವ್ ಬತ್ತದು ತೀರ್ದು ಬೋತೇರು. ಅಕ್ಲ ಒಂಜಿ ಪುತ್ತಾರದ ಪದ್ಮನಾಭ ಬಂಡದು ಬುಕೊಂಜಿ ಮಡ್ಯಾರದ ಬೇಬಿ ಬಂಡ್ಲ ಪಂಜು ಮಿಕ್ಕಲ್ನ ಆತ್ಮಗೂ ಆ ದೇವರು ಶಾಂತಿ ಕೊರಡು ಬಂದದಕ್ಕೇನೊಂದು ಅಂಚೆನೆ ಅಕಲ ಇಲ್ಲದಕ್ಲೆಗ್ ಇಂಕಲ್ನ ಬ್ಯಾಂಕ್ ಒಂದು 10,000 ಪರಿಹಾರ ಇನಿ ಎಂಕಲ್ ಕೊರೊಂದಿಲ್ಲ. ನಿರ್ದೇಶಕರು ಶ್ರೀ ಕೃಷ್ಣಪ್ಪ ಸಾಲ್ಯಾನ್, ಗಂಗಾಧರ್ ಉಳ್ಳಾಲ್ ಬೊಕ್ಕ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಶ್ರೀ ಹರ್ಷವರ್ಧನ್ ಈ ಬಗ್ಗೆ ಪೊಲಕ್ಕೊರಿಯರು. ಕೋಟೆಕಾರ್ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಏನು ಈ ಕೊರೋನಾ ಸಂದರ್ಭದಲ್ಲಿ ನೀಡುವಂಥ ಸೇವೆ ಬಹುಶಃ ನಾನು ತಿಳಿದ ಮಟ್ಟಿಗೆ ಒಂದು ಕರ್ನಾಟಕ ರಾಜ್ಯದಲ್ಲಿ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕನ್ನು ಬಿಟ್ಟು ಬೇರೆ ಯಾವುದೇ ಸಹಕಾರಿ ಸಂಸ್ಥೆ ಈ ರೀತಿಯ ಒಂದು ಸೇವೆಯನ್ನು ಕೊಡಲಿಲ್ಲ. ಬಹುಶಃ ಜಿಲ್ಲಾ ಬ್ಯಾಂಕಿನ ನಂತರ ನಾವೇ ನಮಗೆ ಈ ವಿಷಯ ಹೇಳಲಿಕ್ಕೆ ತುಂಬ ಹೆಮ್ಮೆ ಅನಿಸ್ತದೆ. ಹಾಗೆಯೇ ಕಳೆದ ಕೋವಿಡ್ ಸಂದರ್ಭದಲ್ಲಿ ಮನೆ ಮನೆಗೆ ಬ್ಯಾಂಕಿಂಗ್ ಇದು ಕೂಡ ಕರ್ನಾಟಕ ರಾಜ್ಯದಲ್ಲಿ ಯಾವುದೇ ಪ್ರಾಥಮಿಕ ಸಹಕಾರಿ ಸಂಘ ಈ ಥರದ ಒಂದು ಸೇವೆಯನ್ನು ನೀಡಲಿಲ್ಲ. ನಾವು ಕೋಟೆಕಾರ್ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಇದನ್ನೆಲ್ಲ ನೀಡುತ್ತಿದ್ದೇವೆ ಅಂತ ಹೇಳಲಿಕ್ಕೆ ನಮಗೆ ತುಂಬ ಹೆಮ್ಮೆ ಅನಿಸ್ತದೆ. ಸಂಘ ಈ ಒಂಜಿ ಮುರಾಣಿ ಈ ತಿಂಗಳು ಮೇ 1 ತಾರೀಕು ಪಕ್ಕ ನಮ್ಮ ಬ್ಯಾಂಕದ ಸದಸ್ಯರು ಅಂಚನೆ ವ್ಯವಹಾರ ಮುಲ್ಪನಗಳು ಪಕ್ಕ ಬೆತ್ತ ರೀತಿಯ ಮುಲ್ಪ ಮೆಂಬರ್ ಇತ್ತನಕ್ಲೆಗ್ ಈ ಕೊರೋನಾದ ಒಂಜಿ ಕಿಟ್ ಅಂಚನೆ ನಮ್ಮ ಸಹಕಾರಿ ಸದಸ್ಯರಾದಿತ್ತನ ಮರಣ ಆದಿತ್ತಂಡ ಅಕ್ಲನೇ ನಂಬುದಿತ್ತನಂಚಿನ ಅಕ್ಲನ ಫ್ಯಾಮಿಲಿಗೆ ಒಂಜಿ 10,000 ರೂಪಾಯಿದ ಸಹಾಯಧನ ಮಲ್ಪೋಡು ಬಂದು ರೀತಿಯ ನಮ್ಮ ಕೋಟೆಕಾರ್ ವ್ಯವಸಾಯ ಸಹಕಾರಿ ಸಂಘದ ಅಧ್ಯಕ್ಷರು ಶ್ರೀ ಕೃಷ್ಣಪ್ಪ ಸಾಲ್ಯಾನ್, ಗಂಗಾಧರ್ ಉಳ್ಳಾಲ್ ಬೊಕ್ಕ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಶ್ರೀ ಹರ್ಷವರ್ಧನ್ ಈ ಬಗ್ಗೆ ಪೊಲಕ್ಕೊರಿಯರು. ಕೋಟೆಕಾರ್ ವ್ಯವಸಾಯ ಸಹಕಾರಿ ಸಂಘದ
ಮುರಾಣಿ ಆಡಳಿತ ಮಂಡಳಿ ಸೇರಿದು ಮಾತೆಲ್ಲ ಸರ್ವಾನುಮತರು ಆಡಳಿತ ಮಂಡಳಿ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಆಡಳಿತ ಮಂಡಳಿ ಸದಸ್ಯರು ಅಂಚನೆ ಎಂಕಲ್ನ ಜನರಲ್ ಮ್ಯಾನೇಜರ್ ಮಾತ ಸೇರಿದು ಈ ಒಂಜಿ ಸಹಕಾರ ಮಲ್ಪೋಡು ಪಂಪರಿಗೆ ತೀರ್ಮಾನ ಮಾಡ್ತದ ದಯಂದು ಪಂಡ ಇನಿ ಕೋಟೆಕರ ವ್ಯವಸಾಯ ಸಹಕಾರಿ ಬ್ಯಾಂಕ್ ಇನಿ ನಮ್ಮ 14 ಗ್ರಾಮದ ವ್ಯಾಪ್ತಿಡ್ ಮಾತಾ ಜನಕುಲನ ಪ್ರೀತಿ ವಿಶ್ವಾಸ ಗಳಿಸಿ ಇನಿ ಒಂಜಿ ಕಟ್ಟಡಗೂ ಗಟ್ಟಿಯಾದ ಉಪ್ಪೊಂಡ ಓ ಗಾಲಿ ಬರ್ಸೋನ್ಲ ಅವು ಎದುರಿಸಿದು ಗಟ್ಟಿಯಾದ ಉಪ್ಪೊಂಡ ಆಯ್ತ 4 ಪಿಲ್ಲರ್ಲ ಸರಿತನ ಮಾತ್ರ ಕಟ್ಟಡ ಒಯ್ನ ಎದುರಿಸಿ ಗಟ್ಟಿಯಾದ ಬೇರೆ ಸಾಧ್ಯ ಉಂಟು ಅಂಚನೆ ನಮ್ಮ ಕೋಟೆಕರ ವ್ಯವಸಾಯ ಸಹಕಾರಿ ಬ್ಯಾಂಕ್ದ 4 ಪಿಲ್ಲರ್ ಅವು ಭಾರಿ ಸ್ಟ್ರಾಂಗ್ ಆದನು 4 ಪಿಲ್ಲರ್ ಪಂಡ ಒಂಜಿ ನಂಗೆ ಕೊರ್ಪಣಂಚಿನ ಡೆಪಾಸಿಟರ್ ನಕಲು ಬಕ್ಕೊಂಜಿ ನಮ್ಮಡಿ ಬರ್ಪಣಂಚಿನ ವ್ಯವಹಾರ ಮಲ್ಪಣಂಚಿನ ನಮ್ಮ ಗ್ರಾಹಕರು ಬಕ್ಕ ನಮ್ಮ ಶೇರ್ ಮೆಂಬರ್ ನಕಲು ಅಂಚನೆ ನಮ್ಮ ಬ್ಯಾಂಕ್ದ ಒಂಜಿ ಪ್ರಾಮಾಣಿಕವಾದ ಕೆಲಸ ಮಲ್ಪಣಂಚಿನ ಸಿಬ್ಬಂದಿ ನೌಕರರು ಅಂಚನೆ ನಮ್ಮ ಬ್ಯಾಂಕ್ದ ಸ್ವಚ್ಛ ಆಡಳಿತ ಬೋರ್ಡು ಇಂಥ 4 ಈ ಪಿಲ್ಲರ್ಲ ಕರೆಕ್ಟ್ ಇತ್ತಿನದವರ ಇನ್ನು ನಮ್ಮ ಈ 14 ಗ್ರಾಮ ವ್ಯಾಪ್ತಿದ ನಮ್ಮ ಸಹಕಾರಿ ನಮ್ಮ ಸದಸ್ಯರಿಡ ಆ ಪ್ರೀತಿನ ವಿಶ್ವಾಸನು ಗಳಿಸರ ಸಾಧ್ಯ ಆತನು ಆ ಪ್ರೀತಿ ವಿಶ್ವಾಸನು ನಮ್ಮ ದೀತ ಐದಾದ ನಮ್ಮ ಬ್ಯಾಂಕ್ ಇನ್ನು ಮಾತ ಈ ಗ್ರಾಹಕರದ ಅಭಿವೃದ್ಧಿ ಆವೊಂದುಂಡು ಈ ಪೊರ್ತುಡು ನಮ್ಮ ಅಕ್ಕಲ್ನ ಕಷ್ಟಗಳ ಸಮಸ್ಯೆಗಳ ನಮ್ಮ ಸ್ಪಂದಿಸೋಡು ನಮ್ಮ ಸಹಕಾರ ಕೊರಡು ಪಣಪ ರೀತಿಯಲ್ಲಿ ಈ ಬೋರ್ಡು ತೀರ್ಮಾನ ಮಾಡ್ತದೆ ಇನಿ ಈ ವ್ಯವಸ್ಥೆಯನ್ನು ಮಲ್ಕೊಂಡು ಅಂಚದ ಪಣಗ ಇತ್ತೆ ಅಧ್ಯಕ್ಷರು ಪಂಡೇರು 2 ಜನ ಬೈದೇರು 2 ಜನಕ್ಕೆ ಇತ್ತೆ ಕೊರ್ಪ ಅಂಚನೆ ಅಲ್ಲ ಬೆತವೆತೆ ಇಂಕಲ್ನ ಗುರ್ತೋಡು ಇತ್ತೆ ಕುತ್ತಾರದ ಪದ್ಮನಾಭರು ಅಂಚನೆ ನಮ್ಮ ಕೋಟೆಕಾರದ ಬೇಬೆಕ್ಕ ಅಂಚನೆ ಅಸೈಗೋಲಿದ ಸಂಕಪಕರಕ್ಕೆ ಆರಿ ಬ್ಯಾಂಕದ ಬಾರಿ ಹಿರಿಯ ಸದಸ್ಯರು ಅಂಚನೆ ಆರು ಒಂಜಿ ಸೊಸೈಟಿದ ನಿರ್ದೇಶಕರ್ಲ ಒಂಜಿ ಮಾಜಿ ಪಂಚಾಯತ್ ಮೆಂಬರ್ಲ ಅಂಚನೆ ಆರೊಂಜಿ ಸಮಾಜ ಸೇವಕರ್ಲ ಅಂಚನೆ ಸಂಕಪಕರಕ್ಕೆ ಅಂಚನೆ ಬೆತವೇತೆ ನಮ್ಮ ಸದಸ್ಯರು ಈ ಒಂಜಿ ರೋಗಡು ಮರಣಾತೇರು ಅಕ್ಕಲಿಗೆ ಶ್ರದ್ಧಾಂಜಲಿ ಅರ್ಪಣೆ ಮಾಡ್ಕೊಂಡೊಟ್ಟಿಗೆಲ್ಲ ಅಕ್ಕಲ್ನ ಆ ಕುಟುಂಬ ಆ ಅಕ್ಕಲ ಆ ದುಃಖವನ್ನು ಸಹಿಸುವ ಶಕ್ತಿಲ ಬರಡು ಬಣ್ಪ ರೀತಿಯಲ್ಲಿ ಪಂಡದು ಇನಿ ಈ ಒಂಜಿ 10,000 ರೂಪಾಯಿ ಕೋರ್ಪಣಂಚಿನ ಈ ಚಕ್ಕನ ಅಧ್ಯಕ್ಷರು ಇತ್ತೆ ಕೋರ್ಪಣಂಚಿನ ಕಾರ್ಯಕ್ರಮವನ್ನು ಮಲ್ಪ ಕೋಟೆಕಾರ ವ್ಯವಸಾಯ ಸೇವಾ ಸಹಕಾರ ಸಂಘದವರಿಂದ ಆಡಳಿತ ಸಮಿತಿಯ ನಿರ್ಣಯದಂತೆ ಈ ದಿವಸ ಕೊರೋನಾದಿಂದ ಮೃತಪಟ್ಟವರಿಗೆ ಹಾಗೂ ಕೊರೋನಾದಿಂದ ಪಾಸಿಟಿವ್ ಬಂದವರಿಗೆ ಸಹಾಯಧನವನ್ನು ನೀಡಲು ನಾವು ತೀರ್ಮಾನಿಸಿದ್ದೇವೆ. ಆ ಬಗ್ಗೆ ಈ ದಿವಸ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿರ್ತೇವೆ. ಸದ್ಯಕ್ಕೆ ಈಗಾಗಲೇ ಹೇಳಿದರು, ಇದು ಕೋಟೆಕಾರ ಬ್ಯಾಂಕಿನಿಂದ ಪ್ರಥಮವಾಗಿ ನಮ್ಮ ಬ್ಯಾಂಕಿನಿಂದ ಕೊಡುವಂಥ ಸಹಾಯಧನ. ಇನ್ನು ಮುಂದಕ್ಕೆ ಕೂಡ ಯಾರಿಗೆ ಸಹ ಕೊರೋನಾ ಯಾರಿಗೆ ನಮ್ಮ ಊರಿನಲ್ಲಿ ಯಾರಿಗೆ ಸಹ ಕೊರೋನಾ ಬರಬಾರ್ದು, ಯಾರು ಸಹ ಸಾಯಬಾರ್ದು ಅಂತ ಒಂದು ಆಗಿದ್ದರೆ, ಕೊರೋನಾ ಬಂದು ಸತ್ತವರು ಇದ್ದರೆ ಹಾಗೂ ಪಾಸಿಟಿವ್ ಇದ್ದವರು ನಮ್ಮಿಂದ ಸಿಗುವ ಸಹಾಯವನ್ನು ತಾವು ಪಡೆದುಕೊಂಡು ಹೋಗಬೇಕು ಅಂತ ಹೇಳಿ ನಮ್ಮ ಬ್ಯಾಂಕಿನ ಪರವಾಗಿ ನಾನು ಎಲ್ಲರಿಗೆ ಕಳಕಳಿಯಿಂದ ಕೇಳಿಕೊಳ್ತಾ ಇದ್ದೇನೆ. ನಿರ್ದೇಶಕರು ಸುರೇಖಾ ಚಂದ್ರಹಾಸ್, ರಘು ಸಿ ಉಚ್ಚಿಲ್ ಈ ಪೊರ್ತೋಟು ಗೇತೆರು.